ಮುನ್ನೂರು ಬಿಜೆಪಿ ಗ್ರಾಮ ಸಮಿತಿದ ಮುತಾಲಿಕೆಡು ಮುನ್ನೂರು ಗ್ರಾಮ ಪಂಚಾಯತದ ಎದುರು ಅಟಣೆ ಮಂತದಿತ್ತಿನ ಪ್ರತಿಭಟನೆಡು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಪ್ರತಿಭಟನೆ ಉದ್ದೇಶಿಸಾದ ಪಾತೆರಡು ರಾಜ್ಯದ ಕಾಂಗ್ರೆಸ್ ಸರ್ಕಾರ ಜನಕ್ಲೆಯನ್ನು ಲೂಟಿ ಮಂತೊಂದುಂಡು ಪಂಡದು ಆರೋಪಿಸಾದ ಧಿಕ್ಕಾರ ಪಾಡಿಯರು. ಇನಿ ಅಪ್ಪೆಲ್ಲೇನು ಸುಲಭವಾದ ಸಾಧಿತಪ್ಪ ಒಂದು ಅವು ಕೋರ್ಟು ವ್ಯಾಜ್ಯೋಲುಪ್ಪು ಬೇತೆ ಬೇತೆ ವಿಚಾರಡು ಪ್ರತಿ ಒಂಜೆಕ್ಲ ಅಡ್ಡಿ ಆತಂಕ ಎರಾವರಿ ಪಾಪದ ಬೆಂದು ತಿನ್ಪೆಂದಾಂಡ ಆ ಒಂಜು ಚೂರು ಮಿತ್ತ ಲೆವೆಲ್ಗೆ ಪೋಂದಾಂಡ ಅನಿಂಚ ಕುಟ್ಟುದು ದೆಪ್ಪಲಿ. ಇನಿ ವಸತಿದ ವಿಚಾರ ರಾತ್ರಿ ಪಗೆಲ್ ಎತೋ ವರ್ಷ ಬಂಗ ಬತ್ತದ ಕೊರ್ನಂಚಿನ ಆಶ್ರಯ ಯೋಜನೆ ಬಹುಶಃ ಎಂಕ್ಲೆನ ಪಂಚಾಯತ್ ಯಾನ್ ಏಪಲಕ್ಕೇನು ಎನ್ನ ಪಾಪ ಮೆಗ್ಗೆ ನಕ್ಲೆಂಗ್ಲಂಗ ಪಂಚಾಯತ್ ದಕ್ಲು ಪನ್ಪೇರು ಅಕ್ಲೇನು ಕೆಲವು ಅಪ್ಪೆಲ್ಲು ಮಾತ ಪನ್ಪನಿ ಅಕ್ಕ ಎಂಕ್ಲೇನು ಮಾತ ಉಂತಾದೇರು ಎಂಕ್ಲಡ ಮಾತ ಪಂತೇರು ನಂಬರ್ ಕೊಡ್ತಾರೆ ಬಿಲ್ಲೆ ಅತ್ತೆ ಕಿಶೋರು ಆ ಬಿಲ್ಲೆ ಕೊಡ್ತೇರು ಎಂಗ್ಲನ ಬಿಲ್ಲೆ ಎಲ್ಲ ಎತ್ತಿತ್ತೆ ಚಲ್ಲೆಲ್ಲ ಎಜ್ಜಿ ನಾನು ಒಂತ ಸಮಯಕ್ಕೆ ಪೋಣ ಎಂಗ್ಲ ಪಲ್ಲೆ ಎಲ್ಲ ಎಜ್ಜಿ ಸಗದೇ ಪೋತುಂಡು ಬಹುಶಃ ಎಂಕ್ಲೆ ಉಲ್ಲ ಮೂಲ ಫಲಾನುಭವಿ ನಕಲ್ ದಾದ ಮಂತೊಂದುಲ್ಲಾರು ಓಡಿಪೋಂದುಂಡು ಈ ಮಾತ ಭ್ರಷ್ಟತೆಯನ್ನು ನಮ್ಮ ನಿರ್ಮೂಲನ ಮಲ್ಪಡುದು ನಾಂಡ ಬಂದುಳೆ ಇನ್ನು BJP ಸರ್ಕಾರದ್ದು ಮಾತ್ರ ಸಾಧ್ಯ. BJP ಸರ್ಕಾರ ಬತ್ತಂದಾಂಡ ನಮ್ಮ ಈ ನಿಂದೆಲ್ಲ ತೂದುಪ್ಪ ಬೆತೆ ಬೇತೆ ಆದುಪ್ಪು ನಮ್ಮನ ಬ್ರೇಕ್ ಮಂತೊಂದು ನಮ್ಮ ಉಲಾಯ್ಡು ಒಂಜಾತು ಗೊಂದಲನ್ನು ಸೃಷ್ಟಿ ಮನ್ಪುನಂಚಿನ ಈ ಭ್ರಷ್ಟ ಕಾಂಗ್ರೆಸ್ ಸರ್ಕಾರ ನಿರ್ಮೂಲ ಆವಡಂದಾಂಡ ಇನ್ನು ಮಾತೆಲ್ಲ ಜನಪರವಾದ ಹೋರಾಟ ಮಲ್ಪಡು ನಮಕ್ ಆಪುನಂಚಿನ ಮೂಲಭೂತ ಸೌಕರ್ಯ ತಿಕ್ಕುನಲ್ಪ ನಮಕ್ ನೀರಾದುಪ್ಪಡು ನಮಕ್ ಸೂರಾದುಪ್ಪಡು ನೇನು ಮಾತ ಕ್ಲಪ್ತ ಸಮಯಗ ಕೊರಿಯರ ತೀರಂಜಿನಂಚಿನ ಕಾಂಗ್ರೆಸ್ ಸರ್ಕಾರ ಅಲ್ಪ ಕುಲೊಂದು ಕುರ್ಚಿ ಬೆಚ್ಚ ಮಂತಿನ ಯಾವು ಆ ಕುರ್ಸುಡ್ದು ಹೊರ ಜತ್ತದ ಸಿದ್ದರಾಮಯ್ಯನ್ನೇ ಆಯ್ನು ಶುದ್ಧ ಮಲ್ತದು ನನವರ BJP ಸರ್ಕಾರ ಈ ರಾಜ್ಯೋಡು ಬರಡು ಜನಕ್ಲನ ಬೇನೆ ಬೇಜಾರಿಗೂ ಜೊತೆ ಅವಡು ನಮಕ್ ತಿಕ್ಕುನಂಚಿನ ಮಾತ ಸೌಕರ್ಯ ಎಲ್ಲ ಆ ಒಂದು ಇಲ್ಲ ಬಾಕಲ್ಗೂ ಮುಟ್ಟಾವು ಆ ಪೆರ್ಮೆದ ಕೆಲಸ ಆ ಒಂದು ಸಾಧನೆದ ಕೆಲಸ ನನ್ನ BJP ಸರ್ಕಾರದ ಮಾತ್ರ ಸಾಧ್ಯ ಪನೊಂದು ಈ ಪ್ರತಿಭಟನೆ ಇಡೀ ರಾಜ್ಯದಾದ್ಯಂತ ಏಕಕಾಲಡು ನಡೆದೊಂದು ವಿಶೇಷವಾದ ಇನಿ ಒಂಜಿ ಪಾರ್ಟಿಗೋಸ್ಕರ ಪಕ್ಷಗೋಸ್ಕರ ಜನಸಂಘನ ಕಟ್ಟದು ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಕಾಶ್ಮೀರದ 370 ಆರ್ಟಿಕಲ್ ರದ್ದು ಮಲ್ಪೆರೆ ಇನಿ ಪ್ರಧಾನಮಂತ್ರಿ ಮೋದಿನ ಕೈಟ್ ಸಾಧ್ಯ ಅನ್ನಂದಾಂಡ ಆನಿದ ಕಲ್ಪನೆ ನಮ್ಮ ಶ್ಯಾಮ್ ಪ್ರಸಾದ್ ಮುಖರ್ಜಿಲೇನ ಸಂಘಟನೆಗೋಸ್ಕರ ಬೆಂದದು ಏಕ್ ದೇಶ ಮೇ ಏಕ್ ಪ್ರಧಾನ್ ಏಕ್ ವಿಧಾನ್ ದೋ ವಿಧಾನ್ ನೈ ರೇಗಾ ಎಂಕ್ಲೆಗ್ ಒಂಜೇ ದೇಶೋಡು ರಡ್ಡು ಪ್ರಧಾನಿ ಬೊಡ್ಚಿ ರಡ್ಡು ವಿಧಾನ್ ಬೊಡ್ಚಿ ನಮಕ್ ಖಾಲಿ ಒಂಜೇ ಪಾರ್ಲಿಮೆಂಟ್ ಬೋರ್ಡು ಪಂಡದು ಆನಿ ಡಾಕ್ಟರ್ ಶ್ಯಾಮ್ ಪ್ರಸಾದ್ ಮುಖರ್ಜಿ ಆರು ಬೇನೆ ಬೇಜಾರಡು ಸಂಘಟನಾತ್ಮಕವಾದ ಹೋರಾಟ ಶುರು ಮಂತೀನಿ ಅಣ್ಣ ನಮ್ಮ ಮಾತ ಪುಣ್ಯದ ಪರ್ವಕಾಲಡುಲ್ಲ ಬಂದುಳೆ ಇನ್ನು ಪ್ರಧಾನಮಂತ್ರಿ ಮೋದಿಜಿನ ನೇತೃತ್ವಡು ಇನ್ನು ನಮ್ಮ 370 ಆರ್ಟಿಕಲ್ ರದ್ದಾತುಂಡು ಕಾಶ್ಮೀರ ನಮ್ಮ ಆತುಂಡು ಅಲ್ಪ ಉಪ್ಪುನಂಚಿನ ಮಾತ ಧರ್ಮದಕ್ಕೆಲ್ಲ ನಿಟ್ಟು ಸಿರುಬಿಡ್ದು ಬದುಕೊಂದುಲ್ಲೆರು ಸೈನಿಕರು ಒಂಜಿ ಪೊರ್ತಾಂಡಲ ಒಂಜಿ ಗಳಿಗೆ ಆಡಲ ನೆಮ್ಮದಿದ ನಿದ್ರೆ ಮಂತೊಂದುಲ್ಲೆರು ಆಂಡಲ ಮುರಣಿ ನಡತಿನ ಪೆಹಲ್ಗಾಂವ್ದಂಚಿನ ಆ ದಾಳಿಗಳ ನಮ್ಮ ಸರಿಯಾಯಿನ ಪಾಕಗೆ ಉತ್ತರ ಕೊಡ್ತ ಆಂಡ ಇಂದೇ ಭ್ರಷ್ಟ ಕಾಂಗ್ರೆಸ್ ಸರ್ಕಾರ ಅವು ಇಂಚಬಲ್ಲಿತ್ತುಂಡು ಪಂಡದು ನೆರೆ ನಮ್ಮ ದುಷ್ಟ ಶತ್ರು ರಾಷ್ಟ್ರಲಗೆ ರಾಷ್ಟ್ರೋಲೆಗೆ ಅಕ್ಲೆಗೆ ಬೆಂಬಲವಾದ ಉಂತುನೊಂದು ಪಂಡದಾಂಡ ಎನ್ನಿಲೆ ಎಂಗ್ಲ ಕೋಡೆ ಒಂಜಿ ಕಡೆಂಚೆನೆ ಪಾತೆರ್ ಹೊಂದಿತ್ತ ಬ್ರಿಟಿಷರ್ನ ಕಾಲ ಎಂಕಲ್ ಮಾತ ಮುಲ್ಪ ಒಪ್ಪುನಕಲ್ ಶಾಲೆಡು ಪೋನಾಗ ಬ್ರಿಟಿಷರು ದಾಳಿ ಮಾಡಿದರು ನಮ್ಮ ಸೋಮನಾಥಗ ಗುಜರಾತದ ಆ ಸೋಮನಾಥ ದೇವಸ್ಥಾನ 18 ಬಾರಿ ಅಟ್ಯಾಕ್ ಮಾಡಿದ್ರು ಆದಿ ಕಾಲದಿಂಚ ನಮ್ಮ ಮಿತ್ತಿನ ಇನ್ನು ಸೋನಿಯಾ ಸರ್ಕಾರ ಇನ್ನು ಇಂದಿರಾ ಗಾಂಧಿ ನೇತೃತ್ವದ ಸರ್ಕಾರ ಇನ್ನು ಸೋನಿಯಾ ಇಟಲಿ ಹಿಡಿದು ಬತ್ತದ ಪಿರವರ ಬ್ರಿಟಿಷರ್ನ ಸಂಪ್ರದಾಯ ಅಕ್ಲೆಗೆ ಡೀಲ್ ಆದುಪ್ಪು ಪಿರ ಭಾರತನು ಇಂಚನೆ ಕೊನೋಲೆ ನಿಕಲ್ ಕಂಟ್ರೋಲ್ಗೆ ಕನಲೆ ಭಾರತ ಇನ್ನು 4ನೇ ಸ್ಥಾನೋಡುಂಡು ಬಂದುಳೆ ವಿಶ್ವಡು ಇದು ಸಾಧ್ಯ ಇನ್ನೆಂಚ ಜನಕ್ಲೆಗೆ ಮೇಕ್ ಇನ್ ಇಂಡಿಯಾ ನಮ್ಮ ಭಾರತೋಡೆ ನಮ್ಮ ಸದೃಢವಾದ ಸ್ವಾಭಿಮಾನಿಲಾದ ಬದುಕೊಡು ನೇನು ಸೈಸೆರ ಒಂದಿಜ್ಜಿ ಬೇತೆ ಕಂಟ್ರಿದ ಫಂಡಿಂಗ್ ಮಂತೊಂದು ಸರಿಯಾದ ಬಾಯ್ಡು ಉಚ್ಚಾರ ಮಲ್ಪೆರ ನಾ ರಾಹುಲನ್ನು ಪತ್ತೊಂದು ಪ್ರಧಾನಿ ಆವಡು ಪಂಡದು ಹಿರಿಯರ ಎಂಕ್ಲ ಪಾರ್ಟಿದ ಹಿರಿಯಕ್ಲೆಂತೂಲೆ ವಾಜಪೇಯಿ ಉಪ್ಪು ಅಡ್ವಾಣಿ ಜಿಪ್ಪು ಮೋದಿ ಜಿಪ್ಪು ಎಂಕ್ಲ ಪೋದಾಕ್ಲನ ಕಾರ್ ಗಡ್ಡ ಬುರುವಾಕ್ಲ ಫೋಟೋಕ್ಕೆ ನಮಸ್ಕಾರ ಮಲ್ಪ ಅತ್ತಂದೆ ನಮ್ಮ ಮಲ್ಲಿಕಾರ್ಜುನ ಖರ್ಗೆ ಲೆಕ್ಕನೆ ಅಕ್ಲನ ಹಿರಿಯ ನಾಯಕಿಯರು ಇತ್ತೆಲ್ಲ ಸೋನಿಯಾ ಬನ್ನಗ ಕಾರ್ ಗಡ್ಡ ಬತ್ತದ ಅಕ್ಲ ಕೈತಲ್ ಉಂತಾರೆ ಅಕ್ಲೆಗೆ ಒಲ್ಲ ದೋಷ ಬರ್ಪುಂಡದಾನ್
ಇನಿ ಒವ್ವಾ ಒಂಜಿ ಬೇತೆ ರಾಷ್ಟ್ರದಕ್ಲೆನು ನಂಬುದು ಇನಿ ಕಾಂಗ್ರೆಸ್ ಸರ್ಕಾರ ಆಡಳಿತ ಮಲ್ಪರ ಪಿದಾರ್ದನತ ದಯಮಂತದ ಜಾಗೃತರಾಲೆ ನಿಕ್ಲೆಗೆ ನಮ್ಮ ದೇಶದ ಸಂಪತ್ತನ್ನು ಲೂಟಿ ಮನ್ಪುನಕ್ಲು ಬುಡ್ಚಿ ನಮ್ಮ ದೇಶ ಸಂಪನ್ನ ಹೆಚ್ಚ ಮನ್ಪುನಂಚಿನ ಸರ್ಕಾರ ಎತ್ತಂದಾಂಡ ಅವು ಕೇಂದ್ರಡು ರಾಜ್ಯಡು BJP ಸರ್ಕಾರ ಮಾತ್ರ ಸಾಧ್ಯ ಪನೊಂದು ಬಂದುಳೆ ಇನ್ನಿತ ಪ್ರತಿಭಟನೆದ ವಿಚಾರಲು ಒಂಜಿ ದಿನ ಮಾತ್ರ ದಿನಂಪ್ರತಿ ನಿಕ್ಲೆಗೆ ಓಲ ಅವಕಾಶ ತಿಕ್ಕನಾಗಲ್ಲ ಆ ಕಾಂಗ್ರೆಸ್ದ ಭ್ರಷ್ಟ ಜನವಿರೋಧಿ ನೀತಿಯನ್ನು ಖಂಡಿಸಾಗ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ನಮ್ಮ ಕಾಂಗ್ರೆಸ್ ಸರ್ಕಾರದ ಅಧಿಪತನಗೂ ದೇವರನ ಪ್ರಾರ್ಥನೆ ಒಂದಿನ ನಟ್ಟುನೆತ್ತ ಒಟ್ಟುಗೂ ಆ ಭ್ರಷ್ಟ ಕಾಂಗ್ರೆಸ್ ಸರ್ಕಾರ ಮನ್ಮನ ಮಾತು ಅನ್ಯಾಯ ಎಲ್ಲ ಜನಕ್ಕಳಿಗೆ ತಿಳಿಪವನಂಚಿನ ಕೆಲಸ ಮಲ್ಪುಗ ಅಂಚಿನ ಭಾರತೀಯ ಜನತಾ ಪಾರ್ಟಿನ ಗಟ್ಟಿಯಾದ ಒಂಜಿ ನಡಪಾಡುಂದಾಂಡ ಇಡೀ ಜಿಲ್ಲೆಡು ಜಿಲ್ಲಾಧ್ಯಕ್ಷರಾಯಿನ ಸತೀಶ್ ಕುಂಪಲೇರ್ನ ನೇತೃತ್ವಡು ಪ್ರತಿ ಗ್ರಾಮ ಮಟ್ಟೊಡ್ಲ ಈ ಒಂದು ಪ್ರತಿಭಟನೆದ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿದ ಮಾತ ಸೊರದೆ ಗ್ರಾಮಸ್ಥರಿಗೆ ಸೇರ್ದಿನ ಬಂಧುಲೆಗೆ ಮಾತ ಸೊಲ್ಮೇನು ಸಂದೇಶ ಮಲ್ತೊಂದುಲ್ಲೆ ಸರ್ವೇ ಜನ ಸುಖಿನೋ ಭವಂತು ಬೋಲೋ ಭಾರತ್ ಮಾತಾ ಕಿ ಭಾರತ್ ಮಾತಾ ಕಿ ಭಾರತ್ ಮಾತಾ ಕಿ ವಂದೇ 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 ಭಾರತೀಯ ಜನತಾ ಪಾರ್ಟಿ की भारतीय जनता पार्टी बोलो भारत माता के बोलो भारत माता के वंदे वंदे भारतीय जनता पार्टी के भारतीय जनता पार्टी के भ्रष्ट राज्य कांग्रेस सरकार के भ्रष्ट राज्य कांग्रेस सरकार के जन विरोधी कांग्रेस सरकार के जन विरोधी कांग्रेस सरकार के हिंदू विरोधी कांग्रेस सरकार के हिंदू विरोधी कांग्रेस सरकार के ಜನರ ಜೇಬು ಬತ್ತಿದೆ ಕಾಂಗ್ರೆಸ್ ಸರ್ಕಾರ ಸತ್ತಿದೆ ಜನರ ಜೇಬು ಬತ್ತಿದೆ ಕಾಂಗ್ರೆಸ್ ಸರ್ಕಾರ ಸತ್ತಿದೆ ಸಂಧ್ಯಾ ಸುರಕ್ಷೆಗೆ ಹಣವಿಲ್ಲ ಹಗರಣಗಳಿಗೆ ಕೊನೆ ಇಲ್ಲ ಸಂಧ್ಯಾ ಸುರಕ್ಷೆಗೆ ಹಣವಿಲ್ಲ ಹಗರಣಗಳಿಗೆ ಕೊನೆ ಇಲ್ಲ ವೃದ್ಧಾಪ್ಯ ವೇತನಕ್ಕೆ ಹಣವಿಲ್ಲ ಭ್ರಷ್ಟಾಚಾರಕ್ಕೆ ಕೊನೆ ಇಲ್ಲ ವೃದ್ಧಾಪ್ಯ ವೇತನಕ್ಕೆ ಹಣವಿಲ್ಲ ಭ್ರಷ್ಟಾಚಾರಕ್ಕೆ ಕೊನೆ ಇಲ್ಲ ಕೇಳದೆ ಕರೆಂಟು ಫ್ರೀ ಕೊಟ್ರು ಜನರಿಗೆ ಶಾಕ್ ಕೊಟ್ರು ಕೇಳದೆ ಕರೆಂಟು ಫ್ರೀ ಕೊಟ್ರು ಜನರಿಗೆ ಶಾಕ್ ಕೊಟ್ರು ಸಿಎಂ ಬಡದಿಗೆ ಮೂಡ ಕಾಂಗ್ರೆಸ್ ಸರ್ಕಾರ ನನಲ ಬೋಡ ಸಿಎಂ ಬಡದಿಗೆ ಮೂಡ ಕಾಂಗ್ರೆಸ್ ಸರ್ಕಾರ ನನಲ ಬೋಡ बोलो भारत माता के बोलो भारत माता के वंदे वंदे भारतीय जनता पार्टी के भारतीय जनता पार्टी के